ವಿಕ್ರಮಾದಿತ್ಯ. ಶನಿದೇವ. ನಿನ್ನ ಪುದರದ ಸುರುಟು ವಿಕ್ರಮ ವಿಕ್ರಮ ವಿಕ್ರಮ. ಆಯ್ತ ಪಿರವುಳುಕೊಂಡ ಆದಿತ್ಯ. ಸೂರ್ಯದೇವ. ಸೂರ್ಯದೇವನ ಪುದರ್. ಎಲ್ಲ ಸೂರ್ಯನ ಮಗೇನೆ, ಸೂರ್ಯನ ಮಗೇನೆ. ಸೂರ್ಯ ಬಂಡ ಲಾಕೋಗ ಬಳುಪು ಕೊರ್ಪುರಂಚಿತ್ತನ ದೇವರಿಯ. ಸೂರ್ಯ ಬೊಕ್ಕಂದಿನ ಜಾಗೆ ಉಂಡ? ಇಜ್ಜಪ್ಪ. ಸೂರ್ಯನ ಬೊಳ್ಪು ಬೂರಿಜಿಂದ ಲೋಕ ನಡಪುವ? ಆರತಿ. ಅಂತ್ಯ ಬಜಿರು ಕೊಡಿಪ. ಕೊಡಿಪಂದು. ಕೊಡಿಪಂದು. ಅಂಚಿತ್ತಿನಾಯೇ ಆ ಏರ್ನ ಮನಸ್ಸಿನ ಕಪ್ಪಿನಂಚಿತ್ತಿನ ಮಲೆ ಮೈಲಿಂದ ಅಲ್ಲ. ಆರೇನ ಕರಿಪುರಂಚಿತ್ತಿನ ಕರಪುರಂಚಿತ್ತಿನ ತಾಕತ್ತದ ಸಂಗತಿ ಆದಿತ್ಯ. ಯೋಚನೆ ಮಲ್ಪಿಯ ವಿಕ್ರಮಾದಿತ್ಯ. ಈ ದಿವ ಕಂಡ ಭೂಮಿಡ ಮಾತ್ರ ತಿಪ್ಪುನು. ಈ ಮಿತ್ರ ಬೋತಿನಾಯೇ. ಅಂದು ಸ್ವಾಮಿ. ಸಾಮಾನ್ಯ ವ್ಯಕ್ತಿ ಅತ್ತು, ಸಾಮಾನ್ಯ ವ್ಯಕ್ತಿ ಅತ್ತು. ಮತ್ತು ಇಂದ್ರ ಚಿಟ್ಟೆಡ ಬಾದುಕುನಾಯೇ. ಅನ್ನ. ಮೈರ ಸಿಂಗದರನು ಏರ್ನಾಯೇ. ಆ ಆತ ಯೋಗ್ಯದಾವಂತೆ ಆಯಿನಂಚಿತ್ತನ ಏ ನಿನ್ನ ಎದುರದ ವಿಕ್ರಮ ಅವೇನ ಮಾತ್ರ ದುಮ್ಮುದಿಯ. ಆದಿತ್ಯ ಪಡುಪುನಂಚಿತ್ತನ ಬಳುಪುಗ ಕಟ್ಟಿನ ಕಬ್ಬಿಣದ ಅಹಂಕಾರದ ಓ ಅಹಂಕಾರದ ಕಟ್ಟಿನ ಕಬ್ಬಿದ ಬೋಣಮಿಕ್ಕೆ ತಾನೇ. ಓ ಬತ್ತಿ ಪೆಟ್ಟಿಗೆ ಕಾರು ಕಟ್ಟ ಬರುವ. ಶರಣ ಸ್ವಾಮಿ. ನಿನ್ನ ಮಂಡ್ಯನ ಎನ್ನ ಕಾಲಿಗೆ ತಾಗಯ. ಅಂದು ದೇವ. ಅಂತ ಕಾರಣ ತಾಯಿಗೆ. ಶಿವ ಶಿವ. ಅಂತ ಕಾರಣದಂತದೆ ತಾಯಿಗೆಂದು ತಿಳಿಯನ. ದಾಯಿ ಸ್ವಾಮಿ? ನಿನ್ನ ತರೆಟ್ಟು ಏರಿನಂಚಿತ್ತಿನ ರತ್ನ ಜಿಂಜಿನಂಚಿತ್ತಿನ ಆ ಕಿರೀಟ ಸಾಮಾನ್ಯ ಕಿರೀಟತ್ತೆ, ಸಾಮಾನ್ಯ ಕಿರೀಟತ್ತೆ. ಚಪ್ಪನ್ನ ದೇಶದ ಅರಸುನ್ನ ಕುಲ ಕಪ್ಪ ಕಾಣಿಕೆಯನ್ನು ಕನತು ಸಂದಾದು ಆಕಲ್ನ ಮುಕುಟದ ಮನಿತೆ ನಿನ್ನ ಪಾದಗಾರತಿ ಮಲಪುನಂಚಿತ್ತನ ಓ ಮಲ್ಲ ಸ್ಥಾನನು ಏರಿನಂಚಿತ್ತನ ಈ ಅವಾಗ ಈ ಮಂತಿನಂಚಿತ್ತನ ಅಪರಾಧ ಆ ಕಿರೀಟ ಏರ್ನ ತಲೆಕ್ಕೆ ಕಿರುಕುಳ ತಪ್ಪಂದೆ ಎಂದು ಪಡೆದಿನ ಪಾತೆರ ಕೇಳದೆ ಅಂದು. ಆಂಡ ಕಿರೀಟ ಏರಿನ ತಲೆಕ್ಕೆ ನಿಕ್ಕ ಕೀರು ಗುಟ್ಟುನಂಚಿತ್ತಿನ ರುವೈವ ಕೂಡ ನಿನ್ನ ಜೀವಿತ ಮುಖೇನ ತಲೆ ಓ ಆ ಒಂದು ನಡತದೆ ಅತ್ತ. ಯೋಚನೆ ಮಲ್ಪಡಿತ್ತಲ್ಲ, ಈ ಯೋಚನೆ ಮಲ್ಪಡಿತ್ತಲ್ಲ. ಒಂಜಿ ಹೊರಟು ನಿನ್ನ ವಿವೇಚನೆ ಸರಿಯೇ. ಅಮ್ಮೇರಿನ ತಂಟಿನಾಯೇ, ಅಮ್ಮೇರಿಗೆ ರೋಗ ಕತ್ತಿನಾಯೇ. ಅವಾಗ ಶನಿದೇವರನ ಪುಗರಲಿಯ ಪೂಜೆ ಮಲ್ಪಲಿಯ. ಯೋಚನೆ ಮಲ್ಪುಗೆ ಲೋಕದ ನಿಯಾಮಕ್ಕೆ ಮಲ್ಪುನಾಯೇ ಶನೀಶ್ವರನ ಅತ್ತತ್ತ. ಅವತ್ತು. ಆಯಗ ಗುಣ ಧರ್ಮಗಳನ್ನು ಮಾಡು ನಂಚಿತ್ತನ ಸಂಗತಿ ಮಿತ್ತವಾರಿ ಕರ್ತವಾಗ, ಮಿತ್ತವಾರಿ ಕರ್ತವಾಗ ಅಪಗ ಲೋಕದ ನಿಯಮ ಆ ನಿಯಮ ನಿಯತಿನ ಪೋಡುಂಡ. ಆರು ಆ ನಿಯಮನು ದೀಪೆರ ಐಟು ಪೋವಡಾಯಿನವ ಕರ್ತಾರನ ಕಮ್ಮಟದ ಉಡೈ ಏಸ ಕಟ್ಟುನಕಲ ಧರ್ಮ ಪಡುಪುನವೆನ ಈ ಯೋಚನೆ ಬರ್ತುಂಡು. ಅಂಚಿತ್ತಿನಡೆ ಮಾಮಲ್ಲ ಅಧಿಕಾರದ ಮದಟ್ಟು ಈ ಒಂದು ನಂಚಿತ್ತಿನ ಪಾತೆರದಾದ ನಿಕ್ಕ ಬಲೋಲಿತ್ತುಂಡೆ, ಮಣಿಪಂದ ಕುಳ್ಳೋಲಿತ್ತುಂಡೆ, ಎಂಕ್ ಪೂ ಪೂಜನ ಕೊರಂದೆನ ಕುಳ್ಳೋಲಿತ್ತುಂಡೆ. ಅವು ನಿನ್ನ ಬರುವಟ್ಟಾರ ಆಂಡ ಖಾಲಿ ಮಣ್ಪಂದ ಕುಳ್ಳಿಜ. ನಿನ್ನ ಉಳೈದ ಕೈಪೆ, ನಿನ್ನ ಉಳೈದ ಕಾಚಿಮೆ, ನಿನ್ನ ಉಳೈದ ಈಸ ಕಕ್ಕಿ ಅತ್ತಯ, ಈ ಕಕ್ಕಿ ಅತ್ತಯ. ಒಂದು ಸ್ವಾಮಿ. ಆ ನಾವ ಈ ಪಣಪದಕ್ಕೆ ಜಿಹ್ವೆ ಎಂದು ಕುದಾರಿ ಅವು ಜೇನುದಲ ಕೈ ಪೋಡಿತ್ತುಂಡೆ. ಅವರ ಏರ್ನ ಈ ಚಕ್ರಾದಿ ಮನೆತನದಾಯಿ ನಿನ್ನ ನಾಲೈದು ಬರ್ಪುರಂಚಿತ್ತಿನ ಕೋಟಿ ಶಬ್ದಲ ಲೋಕವು ಹಿತಕಾರಿಯಾದಿಪ್ಪಡು. ತಪ್ಪು ಮಂತು ಅಲ್ಲ, ಅವಿನ ಪಣಪದಕ್ಕೆ ರೀತಿ ಇತ್ತುಂಡು, ಆ ರೀತಿ ಇತ್ತುಂಡು. ಓ ಆ ರೀತಿ ಸತ್ಯ ಅಲ್ಲ, ಅವಿನ ಪ್ರಿಯಾಪಿಲಕ ಬರಡು ಒಂದು ಲೆಕ್ಕ. ಆಂಡ ಈ ಅಂಚ ಪಂಡುಜ ತಡಿ ಮಟ್ಯ, ಈ ತಡಿ ಮಟ್ಯ ತಾಟಿ ಕೊಟ್ಟದ ಎಂಕ ಅವ ಹೇಳದ ಬಂತ ಎನ್ನ ನಿಂದೆ ಬಂತ. ನಿನ್ನ ಗೋಲೆ ಕಣ್ಣನ್ನು ತಿರ್ಗಾಯ ಪರು ಕಡೆಯ ಕತ್ತಿ ಕೈರದತ್ತ ತಾಟಿ ಬಟ್ಟದು, ತಾಟಿ ಬಟ್ಟದು. ಎನ್ನ ಎಲ್ಲವಂತರು ಎತ್ತಯ, ಎಲ್ಲವಂತರು ಎತ್ತ. ಯೋಚನೆ ಮಲ್ಪುದ ದೇವರು ಕೊಟ್ಟು ಅಂತಿತ್ತಿನ ಪ್ರಶ್ನೆ. ಆಯಗೊಂದು ಕೆಂಡ ಏತು ಪೊರ್ಲದ ಮಣ್ಣದ ತಿಮಿಲನ್ನ ಅಣ್ಣ ಆ ಪರಿಶುದ್ಧ ಅಣ್ಣ. ಐಕ ಬಾಡಿನ ಚೆತ್ತನ ಎಡುಗೆನೆ ಎನ್ನೆ ಅವು ಶುದ್ಧ ಅಣ್ಣ. ಐಕ ದೀನ ಚೆತ್ತನ ಭಕ್ತಿನ ಭಕ್ತಿ ಪವಿತ್ರ ಅಣ್ಣ. ಅರುಣ ಚೆತ್ತನ ನಂದ ಅರುಣವು ಅಣ್ಣ. ಒರುವರ ಕರ್ಜಿವೆ ಪಟ್ಟುಂಡಿಯ ಈ ಕಾರ್ತಿವೇನೆ ಕೆರಪೊಡುಂಡ. ಭಯಬೋಡು ಭಯಬೋಡು ಭಯದ ಅಂತೆ ಭಕ್ತಿ ಬರೆಯರ ಸಾಧ್ಯಜ್ಜಿ, ಭಕ್ತಿ ಬರೆಯರ ಸಾಧ್ಯಜ್ಜಿ. ಎಲ್ಲ ರೂಪದ ಬಗ್ಗೆ ಕೋಗಿ ಗಟ್ಟಿಯ ಕೋಗಿ ಗಟ್ಟಿಯ ದೀರ್ಘ. ಓ. ಬೋರ್ವರಡು ಕಟ್ಕೊಂಡ ಬಬ್ಬರಿಯೇಂದು ಬರುವುದೇನ ಬಬ್ಬರಿಯನ ಬರುವ ಅದು ತೋಜೊಂಡ ಯಾರು ತೋಜಿನಂಚುತ್ತನ ಎಲ್ಲ ದೇಹ ಕರ್ಕಂಡ ಕಪ್ಪು ಕತ್ತಲೆ ಯೋಚನೆ ಮಲ್ಪುಲ. ಕತ್ತಲೆ ಇಚ್ಚಿಂಡ ಪೊರ್ಪುಗೆ ಬಿಲೆ ಉಂಡ. ಕತ್ತಲೆ ಸರಿಯೋಡು, ಕತ್ತಲೆ ಸರಿಯೋಡು. ಕತ್ತಲೆ ಸರಿದ ಮಾತ್ರ ನಿಕ್ ದಯೆ ಬೊಕ ಆನಂದ ತಿಕ್ಕುನು. ಸದಾಶಿವನ ಸದಾಶಿವನ ಅನುಗ್ರಹ ತಿಕ್ಕೋಣ ತಿಕ್ಕೊಡುಂಡ. ಲೋಕದ ಜನಕ್ಕನ್ನ ಬುದ್ಧಿಗೆ ಕಬ್ಬಿನ ಚಿತ್ತನ ಕತ್ತಲೆ ಅವು ಸರಿದು ಹೋವಡು. ಅಪಗ ದೇವರಿಕನ್ನ ದಯೆ ಬೊಕ ಆನಂದ ಬರ್ಪುಡು ಬಂದಿನ ಮೇಲೆ ಯೋಚನೆ ಬಂದೆ. ತಡಿಬಟ್ಟಿ ಅಂತ ತಡಿಬಟ್ಟಿ ಅಂತ ಗೀತೆಗೆ ಬುಡುಕಂದು ಎನ್ನನ ದಾದ ಮಲ್ಪೆ ಗೊತ್ತುಂಡ. ಸ್ವಾಮಿ.